ವಿಡಿಯೋನು ಆಯ್ನಾತ್ ಶೇರ್ ಮನ್ಪಲೆ ಅಂಚನೆ ಸಪೋರ್ಟ್ಲ ಮಂತೊಂದುಪ್ಪಲೆ ಇಂದು 5 ಮಂತ್ ಬೇಬಿದ ಬರ್ಡೇ ಅನ್ನ ಎನ್ನಕ್ಕೆ ಇನ್ನಿನ 5 ಮಂತ್ದ ಬರ್ಡೇಗೆ ಎಂಕುಲು ಇಂಚ ಅರೇಂಜ್ ಮಂತಿತ್ತ ಪಂಡ ಫುಡ್ ಶೂಟ್ ಮನ್ಪೇರು ಅದೈತೆ ಪೂರ ಸೊ ಎಂಕುಲು ಇಂಚ ರೆಡಿ ಮಲ್ತದಿತ್ತ ನಿಕ್ಕಲು ತೂವೊಲಿ ಫುಲ್ ವೈಟ್ ಪಾಡ್ದು ಎಂಕುಲು ಕವರ್ ಮಂದಿತ್ತ ವೈಟ್ ಶಾಲ್ ರೆಡಿ ಮಲ್ತಿತ್ತೆ ಏನು ಬೊಕೊಂಜಿ ಶಾಲನ್ ಪಿಲ್ಲೋ ದೀದಿ ಇನ್ಸೈಡ್ ಐಕ್ ಒಂಜಿ ಶಾಲನ್ ಕವರ್ ಮಲ್ತಿತ್ತ ಬೊಕ ಲೈಟಿಂಗ್ಸ್ ಪೂರ ನಿಕ್ಕಲು ತೂವೊಲಿ ನಿಕ್ಲೆ ತೂನಾಗ ಗೊತ್ತಾಪುಂಡು ಎಂಕುಲು ಎಂಚ ಯಾನ್ ಅರೇಂಜ್ ಮಲ್ತೆ ಪಂಡದು ಬೊಕ ಉಲಾಯ್ಡ್ ಲಕ್ಕಡಿ ಪಂಡ ರೀಪ್ ಉಂಡತೆ ಅವು ಪೀಸ್ನ ಉಲಾಯ್ಡ್ದು ಕಂಡಿದ ಅಲ್ಪ ಒಂಜಿ ಐಕ್ ಸ್ಟ್ಯಾಂಡ್ ಲಕ ಮಲ್ತ ಐನ್ ಕೊಡ್ದು ಐಟ್ ನಮ್ಮ ಶಾಲನ್ ಅಂಚಿ ಇಂಚಿನ್ ಮಲ್ತದ ನಿಕ್ಲೆಗ್ ವಾಸ್ ಅಂಚೆ ಪುರತನ ನಿಕಲ ದೀವೊಲಿ ಎಕ್ಸ್ಟ್ರಾ ಅಟ್ರಾಕ್ಟಿವ್ ಬೋಡಿತ್ತಂಡ ಯಾನ್ ಎನ್ನಡ ದಾದೆತ್ತಂಡು ಅವೇತೆ ಯೂಸ್ ಮಂತದು ಫೋಟೋಶೂಟ್ ಮಲ್ತಿತ್ತೆ ಯಾನ್ ಬೊಕ್ಕ ನಿಕುಲು ತೂವೊಂದುಪ್ಪ ನೆಕ್ಸ್ಟ್ ತೂವರೆ ಯಾನ್ ಬಾಬುದ ಫೋಟೋಸ್ ಅಟ್ಯಾಚ್ ಮಂತದೆ ಮಸ್ತ್ ಕ್ಲಿಯರ್ ಆದ್ ಬರ್ತದಂಡು ಫೋಟೋಸ್ ಅವು ಪಂಡ ಎಡಿಟ್ ಮಂತದೆ ಯಾನ್ ಒಂಚೂರು ನಿಕುಲು ಎನ್ನರು ಈತ್ ಕ್ಲಿಯರ್ ಆದ್ ಎಂಚ ಕ್ಯಾಮಡ್ ತೇತಿನ ಅನ್ಪಂಡದು ಇಚ್ಚಿ ಕ್ಯಾಮಡ್ ಇಚ್ಚಿ ಮೊಬೈಲ್ ಎತ್ತಿನ ಫೋಟೋಸ್ ಪೂರ ಅವು ಒಂಜಿ ಆ್ಯಪ್ ಉಂಡು ನಿಕ್ಲೆಗ್ ಒಲ್ಲ ಬೋರ್ಡ್ ಇತ್ತನ ಪಂಡ ಬಾಬುದ ಪೂರ ಫೋಟೋಸ್ ಎಂಚ ನಮ್ಮ ಎಡಿಟ್ ಬಾಬುದ ಪಂಡದತ್ತ ನಿಕಲ್ ನಾನಲ್ಲ ಎಂಚ ಎಡಿಟ್ ಮನ್ಪರೆ ಅಂದ್ ಪಂಡದು ನಿಕ್ಲೆಗ್ ಬೋರ್ಡ್ ಇತ್ತಂಡೆ ಏನಡ ಪನೊಲಿ ಯಾನಿಕಲ್ಡ ಪನ್ಪೆ ಅವು ಆ್ಯಪ್ ಅಂದ್ ಪಂಡದು ಎಂಕ್ ಕಮೆಂಟೆಡ್ ತೆರಿಪಾಲೆ ನಿಕ್ಲೆಗ್ ಬೋರ್ಡ್ ಇತ್ತಂಡ ಸೊ ಬಾಬುನ ಫೋಟೋ ಎಂಚ ಬೈದಿನಂದ್ ಪಂಡ್ ಕಮೆಂಟ್ ಮನ್ಪಲೆ ಅಂಚೆನೆ ಬಾಬುಗು ಬ್ಲೆಸ್ ಮನ್ಪಲೆ ಥ್ಯಾಂಕ್ ಯು ಮಾತೆರೆಗ್ಲ.